ಭಾಷೆ ಗೊಬ್ಬು ಒಂದು ನಾಳೆ ಉರ್ಕರೊಂದೇ ಅಯ್ಯೋ. Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚಲ್ಲರು ಹುಷಾರ್ಲಾರ ಎಂತ ಚೂರು ಚಿಂತಿತ್ತ ಲಕ್ಕಣೆ ತಪ್ಪಡೆ ಎಕ್ಸಾಮ್ ತಂಚ ಬೇಗ ಇದೆ. ಎರಡು ಎಕ್ಸಾಮ್ ಇತ್ತು ಎಲ್ಲ ಎಲ್ಲ ಈ ವಾರ ಕಟ್ಟಿ ಎಕ್ಸಾಮ್ ಹ್ಯಾಂಡ್ ಇಂದು ಹ್ಯಾಂಡ್ ಓದ್ತೀನಿ ಬರ್ಪನೆ ಅಂಚಾದ ಬುಕ್ಕ ಪಂಡ ಇನ್ನಿತ್ತ ಹೋಗಿತ್ತೇನೆ. ಎಕ್ಸಾಮ್ ರಡ್ಡು ರಡ್ಡು ಎಕ್ಸಾಮ್ ಕಲ್ಪು. ಒಂಜಿ ಎಕ್ಸಾಮ್ ಓದಿನಿ ಬಾರಿ ಬಂಗಂಡು. ನಾನು ರಡ್ಡು ರಡ್ಡು ಎಂಚನ ಗೊತ್ತಿಜ್ಜೆ. ಎಲ್ಲೆಲ್ಲ ಉಂಡು ಎಲ್ಲ ಅಂಡ ಎಂಕ್ ಒಂಜಿ ತೋಜೋಡು ಎಲ್ಲ ಬೇತೆ ಲ್ಯಾಂಗ್ವೇಜ್ ಉಂಡು ಅಂಚ ಎಂಕ್ ಎಲ್ಲಂಜಿ ರಡ್ಡು ಅಂಚ. ಸೊ ಅದು ಎಕ್ಸಾಮ್ ದಾನೆ ಅಂಟ್ಕೊ ಒಂಜಿ ಎಕ್ಸಾಮ್ ಬರೆಪುನ. ಎಕ್ಸಾಮ್ ಬರೆದಾಯ ಬೊಕ ಪಿರ ಪೇಪರ್ ತಿಕ್ಕೊಡೋದು ಅವು ಪೋಡಿಗೆ ಆಪುಂಡು. ಎಕ್ಸಾಮ್ ಬರೆಪುನ ಅದು ಪೋಡಿಗೆ ಆಪುಜಿ. ಪೇಪರ್ ತಿಕ್ಕುನಗ ನೆರಡೆ ಬರ ತಿಕ್ಕೊಡೋದು ಅವು ಪೋಡಿಗೆ. ಇಂಚ ಬರೆತರ ಗೊಚ್ಚು ಬರುತ್ತೆ ನಾನು ಏತ್ ಮನ್ಕಡೆ ಗೊತ್ತಿಜ್ಜಿ ತೂಕ ಅಂಚೆನೆ ನೀರಿಜ್ಜಿ ಕೋಡೆಲ್ಲ ನೀರು ಬೈಜ್ಜಿ. ಕೋಡ್ ನೀರು ಬೈಜಿ ಇತ್ತೆ ನೀರು ಒಂತೆ ಪತ್ತ ಉಂತುಂಡು. ನನ್ನ ಯಾಪಗ ಚೈನರಕ್ಕೆ ನೀರು ಉಂಡು ತೂಡು ಅವು ಬೈಜನಿ ಗತಿ ನೀರೇ ಹೆಚ್ಚು ಬೊಕ ನಮ್ಮ ಮಕ್ಕಳು ಪುಂಜೆ ಪುಂಡ್ರಮ್ಮಡು ದಾದ ಅವಸ್ಥೆನ ನೀರುದ. ಅಯ್ಯೋ ದೇವರ, ನೀರು ಒಂಜಿ ಬರಗಾಲ ಸರ್ ಆತಂಡು. ಕೋಡೆ ಅಂಚ ಬಂಗ ಆತಂಡು. ಅಂಚ ಇತ್ತೆ ಇನಿ ಇಂದ ಇನಿ ಲಂಚೇನುಂಡು ದಲ್ಪೆಲ್ಲ ನೀರು ತಿರ್ಗಲ ಬರತ್ತೆ. ಇಜ್ಜಿಂದ ನೀರು ತುಲೆಂಗಲ ಬೈತೆ ನೀರು ನೀರು ಉಪ್ಪು ನಿಂದು ಆವೊಡು. ಇನಿ ಮಿನ ನೀರು ಬೈಜಾಂಡ ಮೀಯರೆ ಪಾತ್ರೆಕ್ಕೆರೆ ಮಾತೆಕಲ ತುಳಿತೆ. ಬೇರೆ ಡ್ರಮ್ ಪೂರ ನೀರು ಹೆಚ್ಚು. ఆయన ಯೂನಿಫಾರ್ಮ್ ದಕ್ಕಾರ ಈ ಕಡೆ ನೆಪೇಜ್ ಖಾಲಿ ಜಿ ಅಬ್ಬೋ ಏನು ಯೂನಿಫಾರ್ಮ್ ದಕ್ಕಾರ ದಕ್ಕದು ಬೋರ್ಡ್ ಚೂರು ನೀರು ಹಿಡ್ದಾದ ನಿಮ್ಮೆಲ್ಲ ಪ್ರಾಬ್ಲಮ್ ಆದ ಫೋನ್ ನೀರು ತಪ್ಪ ಸ್ವಲ್ಪ ಇಲ್ಲೊಕ್ಕಿಲ್ಲ ಸ್ವಲ್ಪ ಉಂಟು ಪಾ ಅಂತಾರೆ ಉಂಟು ಇಲ್ಲೊಕ್ಕಿಲ್ಲ ತೋಜುನ. ಐಸ್ ಕ್ರೀಮ್ ಅಬ್ಬ ಈ ಸೆಕೆ ಕಲ್ದಡ್ಡ ತಂಪಾಪುಡು. ಯಬ್ಬೋ ಸೆಕೆ ಮಂಡ ಸೆಕೆ ಇತ್ತು ನಮಕ್ ನೀರ್ಲ ಇಜ್ಜಿ ನನ್ನದಾದ ಉಂಟು ಪರ್ರೆಲ್ಲ ಇಜ್ಜಿ ಸೆ ಒತ್ತಡ ಅರ್ಧ ಐನೂರಕ್ಕೆ ತೂಕಣ 5 ನಿಮಿಷ ಉಂಟು. ಐದು ಉಂಟು ನೀ ಒಂದೇ ದೊಡ್ಡ ಮಿಟ್ಪಣೆ ಭಾಷೆ. ಈ ಸೆಕೆಕ್ ಬಾಜಲಗ ಬರ ಅದೊಳ್ಳಿ. ಪೈನಾಪಲ್ ಅಲ್ಲ ಐಸ್ ಕ್ರೀಮ್ ತಿನ್ನೋದು ಆದ್ಯ ಆಯ್ ಮಾಡು. ಅವಳು ಆಯ್ ಮಾಡುದಿಲ್ಲ. ಹ್ಞೂ ಹ್ಞೂ ಪೂರ ಐಸ್ ಕ್ರೀಮ್ ಇದು ಒಂದುಂಡು നല്ല ಸಂಪಾಣ ಮುಪ್ಪದುಲೆಗೆ ಒಂದೇ ಒಂದಲ್ಲ ಸಂಪಾಣ ಬಿಟ್ರೆ ಇದು ಬುಟ್ಟ. ಹ್ಞೂ ಪೋ ತುರಿ ತುರಿ ಆಂಕರ್ತಲೆ. ಹ್ಞೂ ಕಿವಿ ಕಿವಿ ಆಯ್ತು ಅವು ಒಂಜಿ ರೌಂಡ್ ಓಪನೆ ಸಿಲೆ ಸಿಲೆ ಮನೋಳಿ ಊರ್ದ ಮನೋಳಿ ತುಳಿ ಹೆಂಚೊಂಡು ಯಾವ ಆತುಂಡು ಮನೋಳಿ ತುಳಿ ಊರ್ದ ಇದು ಮುಳ್ಳದೆ ಊರ್ದ ಡ್ಯಾಮ್ ಮನೇಲಿ ಡ್ಯಾಮ್ ಮನೋಳಿ ಬೊಕ್ಕ ಅವು ಕಡಲೆ ಉಂಡು ಮಲ್ಲ ಬೊಲ್ದು ಕಡಲೆ ಉಂಟು. ಅವು ಒಂದು ಬಣ್ಣೆಲ್ಲ ಪಲ್ಯ ಮನ್ಪುಡು ಎಡ್ಡೆ ಸಮುದ್ರ ಎಡ್ಡೆ ಆಪುಜಿ. ಒಂಜಿ ವರೆಗೆ ವಾತುಂಡು ಇಟ್ಸಿಲಾಡು ಈ ತುಂಡು ಮಣಿ ತಕಡೆ ಗಮ್ತು ಕರ್ನೆ ಅಂಚಾದ್ ನಾನು ತೂಕ ಎಲ್ಲ ಕಜಿ ಪಾಪ ನಾವು ಅದು ಪೊಡ್ಡು ಈ ಸಿಡ್ಲ ಆಪುಂಡು ಅಂಚಾದ್. ಅಯ್ಯೋ ದೇವರ, ಈಗ ನೀರು ಬರ್ಪುಂಡು ಕಾಲ್ ಮತ್ತೆ ಕೇಂಡಿ ದಾದನ ಸರಿ ಇಜ್ಜಿಗೆ ನೀರು ಬೋನು ಬತ್ತನೆ ತುರು ಟ್ಯಾಪ್ ಪೂರ ತಿರುಗುಣಿ ಖಾಲಿ ಜನ ಜೋರು ಬಾಜಲ್ಲ ಆಪುನಿ ಗತ ಬಾಜಲ್ಲ ಒಂದುಂಡು ದಾದ ಪಂಡ ನಮ್ಮ ಸನಿಕ್ ಗ್ಯಾಸ್ ಎಲ್ಲ ಖಾಲಿ. ಅಂಚ ಚಾದಿಯರ್ಲ ಒಂದಿಜ್ಜಿ ಗ್ಯಾಸ್ ನನ ಬರೋಡು ಗ್ಯಾಸ್ ಇಜ್ಜಿ ಅಂಚದ ಅವುಲ ಒಂಜಿ ಬಂಗ ಅದು ಬೋಡ್ತಿ ದಿಕ್ಕೆಲೆ ಮನ್ಪುಡ್ತೆ ಚಾಯ ಅಮ್ಮ ಬರ್ರೆ ಟೈಮ್ ಲಾಡ್ ಈ ದಿಕ್ಕೆಲ್ ಶಾಂಪುಡ ಮಲ್ಲ ನರಕ ಅವು ಬೊಕ ಪುಗೆ ಬಡ ಪುಗೆ ಕಮ್ಮೆಲ್ಲ ಬರ್ಪುಂಡು ಚಾಯ ಪುಗೆ ಪೊತ್ತು ಜ್ವರ ಚಾಯಗೋಸ್ಕರ ಪೊತ್ತವಡು ಕಣಕಲ ವೇಸ್ಟ್ ಆಪ ಬೊಕ ಉಲಾವಿ ಗ್ಯಾಸ್ ಜನತ್ತು ಈ ಚಾಯಗ್ ಪೂರ ಗ್ಯಾಸೇ ಬೋಡು ಇತ್ತು ಪೊತ್ತ ಬೋಡಿತ್ತು. ಪಿರ ಅಯ್ಯೋ ಎಂಕಿ ಕಿರಿಕಿರಿ ಆಪುಂಡು. ಬೊಕ ಗ್ಯಾಸ್ ಜನತ್ತು ಕಾಂಡೆ ಚಾಯ್ ತಿಂಡಿ ಪೂರ ಬಂಗ ಬಂಗ ಆತಂಡು. ಯಾನು ತಿನ್ನಂದೆ ಪೋತೇನೆ ಕಾಲೇಜಿಗೆ ಕಾಲು ಚಾ ಬರ್ದು ಯಾನ್ ತಂಚೇನೆ ಇಲ್ಲಿ ತಿನ್ನಂದೆ ಮೊರರ ಎಂಕ್ ಬಾಪುಲ್ಲೆ ಅವು ಪಟ್ ಗ್ಯಾಸ್ ಬಂಗಾಳ ಬೊಕ ಒಂಜಿ ದಾದ ಪಂಡ ನಮ್ಮ ಅವ್ಲು ಅರಿಲ ಬೊಕ ದಾದಪ್ಪ ಯಾಪುಲ ದೋಸೆ ಅವು ಲೇಟ್ ಎಲ್ಲ ಆಪುಜಿ. ಬೊಕ ಅವು ಮಲ್ಪುನ ಪೂರ ಲೇಟ್ ಆಪುಜಿ. ಯಾನ್ ಪೋಪೆತೆ ಎಕ್ಸಾಮ್ ಆತ ಇತ್ತೆ ಬೇಗನೆ ಪೋಡಾಪುನ ಕಾಲೇಜಿಗೆ ರಬಲಿ ಪಂಚಿ ಅಮ್ಮನೆ ರೊಂದು ಪೇರು ಅಂಚನೆ ಪೋಡ್ಚಿಂದು ಇತ್ತ ಮುಕ್ ಮಸ ಕೆಲವರು ಬಂದಿರು ಸಪ್ಪುರತ್ತೆ ಅಂದು ಅಂದು ಜನ ಸಪ್ಪುರತ್ತೆ ಅಮ್ಮನ ಪಂಡೀರು ದಾದರ ಉಚ್ಚಿ ಸಪ್ಪುರತ್ತೆ ದಾದ ನಂಗೆ ಉಚ್ಚಿ ಚೂರು ತಿನ್ಪಣ ಕಮ್ಮಿ ಬಂತು ರಾತ್ರಿ ಹೊರ ಮಾತ್ರ ಮನಸ್ಸು ಮನ್ಪಿ ಹೊರ ಮನಸ್ಸು ಮನ್ಪಿ ದಾಪಂಡಿ ಸೆಕೆಕ್ ನೀರು ಪಡ್ದೇ ಪೋಪುಣ ಅಂಚ ಮನಸ್ಸು ಮನ್ಪಿ ಮನಸ್ಸು ಆಪುಜಿ ಬೋಡುಂದೇ ಆಪುಜಿ ಐಕ್ಕೋಸ್ಕರ ರಾತ್ರಿ ಹೊರ ಮಾತ್ರ ಮನಸ್ಸು ಮನ್ಪಿ ಸಪ್ಪರ ಆಯ್ತು ಹೊರ ಅಂಚ ಶೆ ಆಯ್ತು ಬಲಿ ಚಾದಿಯರ ಪೋಯಿ ಅಮ್ಮ ಬರ್ಪಣದ ಮುಂಚೆ ಚಾದಿಕ್ಕ ಚಾದಿದ ರೆಡಿ ಮಂದೆ ದೀಪ ಅಂದು ಕಣಕ್ ದೊಡ್ಡಪ್ಪ ಅರ್ತಿಕಾಯಿ ನೀರಿಗೆ ಬಾರ್ದು ದೀತೇರು ತನ್ ತೋಜನೆ ಜಗತ್ತು ನಿಂಪ ಲೈಟ್ ಆತನ್ ತೋಜ್ ಅಂಚದ ಅಂದೆ ನೆಟ್ ಚಟ್ನಿ ಪೂರ ಮನ್ಪೆರ ಆಪುಂಡ ತೇಮ ಅರ್ತಿಕಾಯಿ ನೀರಿಗೆ ಹಾರ್ದು ಅರ್ತಿಕಾಯಿ ಚಟ್ನಿಗೆ ಪೂರ ಆಪುಂಡು ಗಂಜಿಗೆ ಪೂರ ಅಲ್ಪ ಉಂಡು ಬೊಲ್ಜು ಗೊತ್ತಿಜ್ಜಿ ಮಾಮ ಕಣ್ಣ ಇದ್ದು ತೋಜು ಮಾಮ ಬೈದೇರು ಆರು ಮಿನ ಕಣ್ಣ ಇದ್ದು ಪುಡಿ ಗೊತ್ತಿಜ್ಜಿ ಕಾರ್ತಿಕಾಯಿ ಅತಿಷ್ಟಿಚ್ಚಿ ಎಲ್ಲ ತಿಂಪುಜಿ ತುಳಿಯಮ್ಮ ಎಲ್ಲಿ ಎಲ್ಲಿ ಬರ್ತೀಯಾ ಬಾ ಅಲ್ಲಿ ಬರ್ಪುಜ ನಂಗೆ ಪೂರ ಮುಲ್ಪಂಡು ರೆಡಿ ಮಂತ್ ಪೋಯಿನಿ ಮುಂದು ಚಾದ ಪೋಯ್ಡು ಸಕ್ಕರೆ ಪೂರ ಪಾಡೋದು ಪೋಯ್ನ ಪೊತ್ತಾರು ಬಲ್ಲಿ ತಿಕ್ಕಿಲ್ ಪೊತ್ತಾಗ ಇಲ್ಲ ಗೊಬ್ಬು ನಿಂಬ ಆಯ್ತು ಉಪ್ಪುಂಟಾ ಏನು ಪದಾರ್ಥ ಮೀನಾ ಕೋಳಿ ಆ ಸಾಂಬಾರ ಕೋಳಿ ನಂಗೂ ಕೊಡು ಮತ್ತೆ ತುರಿ ಗೆಂಡ ಉಂಟು ನೆಕ್ಕೆ ಗೊತ್ತಾಗ ಅದೇನ ಕೋಳಿ ಸುಕ್ಕವ ಹ್ಞೂ ಹ್ಞೂ ಪರಿಮಳ ಹ್ಞೂ ಸೂಪರ್ ಬಾ ಇನ್ನು ನೀನು ತಿನ್ನು ಹ್ಞೂ ಒಂದು ಅವಸ್ಥೆ ಪತ್ತಾಯ ಇಂತ ನೀರು ಬತ್ತೇನೆ ಅಪ್ಪ ದೇವರ ನೀರೊಂಜಿ ಬತ್ತೇನೆ ಇತ್ತೆ ಪೂರಕ್ಲೆ ಇಂಚ ದಿಯೋಡಿ ಸ್ಟಾಪ್ ಮಂತ್ ದಿಯೋಡ ಅವು ಡ್ರಮ್ ನಮ್ಮ ಚೇಂಜ್ ಮಂತಿತ್ತು ಅಲ್ಪ ತಾರೆ ಬುರುಂಡು ಬಂದು ಅಲ್ಪ ಅರ್ಧ ಶಿಫ್ಟ್ ಮಂತೀನಿ ಅಂಚ ಇಟ್ಟು ನೀರು ಜಂಚ ಬಂಗಾದಿತ್ತು ನೀವು ಉಲೈಪಿದೆ ಕೊನಪು ನೀರು ಜಂಬಾರ ಎಣತ್ತೆ ಅಂಚ ಒಂಜಿ ಮೆಟ್ಟು ನೀರಿದ್ದು ಒಂಜಿ ಮೆಟ್ಟು ಗ್ಯಾಸ್ ಇಜ್ಜಿ ಅಡ್ಲ ಸಮ ಆತೇನಿ ಕರೆಕ್ಟ್ ಟೈಮಿಗೆ ಇತ್ತೆ ಒಂಜಿ ಬೆಚ್ಚಾರೆ ಎತ್ತು ಕೊಡ್ತುಂಡು ದೇವ್ರ ಗೊತ್ತು ಇದಕ್ಕೆಲ್ಲ ಚಾದಿನ ಬೊಕ ಆಜುಂಡು ಅಂಚ ಅದು ಬಂಗ ಆಪುಂಡು ತುಕ ದೊಡ್ಡ ಬೊಬ್ಬಾಡುದು ನೀರು ಜಿಂಜ ಉಂಡು ಚಾತು ಓಡಿಂಕು ಏತ್ ಪತ್ತು ಕೈ ಕೊಡ್ತಾರೆ ತೀರೆ ಈ ದೊಡ್ಡ ಒಂಜಿ ಬಾ ಆಯ್ ಮಾಡು ಹಾಯ್ ಅದೇ ಇಡೀ ದಿನ ಗೊಬ್ಬ ಒಂದು ಸಣ್ಣ ಒಟ್ಟಿಗೆ ಸಣ್ಣ ಇತ್ತ ಪೋತಲ್ಲ ಅಂಚೆ ತೆಣ್ಣೊಟ್ಟಿಗೆ ಬಿಟ್ಟಾತೀನಿ ಚೆನ್ನೊಟ್ಟಿಗೆ ಗೊಬ್ಬರ ಅಲ್ಲಿ ಆದ್ಯ ಅದು ಅಲ್ಮೂಲ ಎದುರಿಲ್ಲದಲ್ಲ ಅಂಚ ಬಾ ತುಲೆ ಚಾಯ ಗುದ್ದಿನು ಪೇರ್ ಪಾಡ್ಕ ಹ್ಞೂ ಒತ್ತು ಪೇರ್ ಪಾಡ್ದ ಅಲ್ಲ ಗೊತ್ತು ಕೊದಿಯುನೆ ಹೆಚ್ಚಿ ಹುರ್ಕಾಡ್ಜಿಗೆ ಚೂರು ಬೈದು ಅಪ್ಪ ಅಂತಿಂತು ಚಾ ಕೊದಿಂಡು ಆಂಡು ನಾ ಚಾ ಮೈತದ ಬುಕ್ಕ ಪೋಪೆ ಅಂತ ನೀರಿನ ಚಾರ ಪೋಪೆ ಅಪ್ಪಲೆ ತೊಂದಿಲ್ಲ ಇರೋದು ಬುಕ್ಕ ಇಲ್ಲಗೆ ನೀರು ಚಾರ ಪಿರ ಬೈ ಚಾನ ಅಂದು ಅಂಚೆ ನೀರು ಅಂಗಡಿ ಮತ್ತು ನಿಕ್ಲಿಗೆ ವಿಡಿಯೋ ಇಷ್ಟ please subscribe like share play bye.